ಬೆಸ್ಟ್ ಸೂಪರ್ ಹಿಟ್ ಮೂವಿ ಅರವಿಂದ್ ಕಾಮಿಡಿ ಬೆಸ್ಟ್ ಅದನ್ನು ಬೆಸ್ಟ್ ಇಮೋಷನಲ್ ಮಾತನ ಕ್ಯಾರೆಕ್ಟರ್ನ ಬೆಸ್ಟ್ ಅದನ್ನು ಒನ್ ಆಫ್ ದ ಬೆಸ್ಟ್ ಮೂವಿ 2025. ನಾನು ಬರ್ಲಕ್ಕ ಎರಡು ಮೂವಿ ಮಸ್ತ್ ಕಾಮಿಡಿ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಸ್ಟೋರಿ ಇಲ್ಲ. ಎಸ್ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಂತಿನಂಚಿ ಮೂವಿ ಬೊಕ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಇತ್ತನ್ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಫುಲ್ ಸೀನ್ ಸೆಟ್ ಆತನ್ ಬೊಕ ಇರುದಿ ನಾನು ಈತ್ ಪಿಕ್ಚರ್ಸ್ ಇನಾಯ್ಕ್ ಒಂದು ಹೆಂಗೆ ಮಸ್ತ್ ಲೈಕ್ ಹಾನ್. ಥ್ಯಾಂಕ್ ಯು. ಎಸ್ ಶ್ಯೂರ್ ಫೈನ್ ವೆರಿ ಫೈನ್ ಟು ಮಚ್ ಪಂಡ ಹಾರ್ಟ್ ಟಚಿಂಗ್ ಆಪ್ಲಕೊಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಇನ್ಸ್ಪಿರೇಷನ್ ಕೊರ್ಪುಲಕೊಂಡು ನಮ್ಮ ನೆರೆದು ಒಂಜಿ ಲೆಸನ್ದಲ್ಲಿ ಕೊಲ್ಪುಲಕೊಂಡು ಫುಲ್ ಸೂಪರ್ ಮೂವಿ ನಾನು ಐಟ್ ಒಂಜಿ ಫ್ಯಾಮಿಲಿ ಒಂಜಿ ಏತ್ ಇಂಪಾರ್ಟೆಂಟ್ ಬಂದು ನೆಟ್ಟು ಗೊತ್ತಾಪ್ ನೀ ಒಂಜಿ ಮೂವಿ ಅವು ಒಂಜಿ ಭಾಷೋಕುಡು ಒಂಜಿ ಅರ್ಥಪೂರ್ಣమైన ಒಂಜಿ ರೀತಿ ತೋಪದೆ ಕಾಮಿಡಿಲಿ ಎತ್ತಂಡು ಒಂಜಿ ದಾದ ಒಂಜಿ ಫ್ಯಾಮಿಲಿ ಒಂಜಿ ಎಂಚ ಪೋಡು ಬಂದೆ ಈ ಒಂಜಿ ಮೂವಿ ನಮಗೆ ಗೊತ್ತಾಪುಂಡು. ಥ್ಯಾಂಕ್ ಯು. ಎಡ್ಡೆತ್ತು ಫ್ಯಾಮಿಲಿ ಫಿಲ್ಮ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬೆಟರ್ ಪಿಕ್ಚರ್ ಎಡ್ಡೆನ್ನು ಸೂಪರ್ ಫುಲ್ ಎಂಟರ್ಟೈನ್ಮೆಂಟ್ ಸೆಟ್ ಇತ್ತು. ಸೂಪರ್ ಮಾಂದೆಲ್ಲ ಬತ್ತೂಲೆ ಪಿಕ್ಚರ್ ಸೂಪರ್ ಫುಲ್ ಉಂಡು ಐಟ ಕಾಮಿಡಿ ಉಂಡು ಎಂಟರ್ಟೈನ್ಮೆಂಟ್ ಫ್ಯಾಮಿಲಿ ಸೆಂಟಿಮೆಂಟ್ ಉಂಡು ಫೈಟ್ ಉಂಡು ಫಸ್ಟ್ ಟೈಮ್ ತೋಪ್ ನಿಸ್ ಚೋಕ್ ದ ತುಳು ಪಿಕ್ಚರ್ Team is back with the powerful performance. It was good. ಸೂಪರ್ ಫಿಲ್ಮು ಹೆಂಗೆ ಬಾರಿ ಕಾಮಿಡಿ ಬರೋಕೆ ಬಾರಿ ಖುಷಿ ಉಂಟು ಕತೆ ಎಲ್ಲ ಸ್ಟೋರಿ ಮಾತೆಟ್ಲ ಒಂದು ಬೋರ್ ಆಪ್ನ ಪಿಕ್ಚರ್ ಕರೆಕ್ಟ್ ಅದು ಕರೆಕ್ಟ್ ಅದು Super movie. Please ಮಾತೆಲ್ಲ ವಾಚ್ ಮಾಡ್ಬೋದು and family movie ಪಂಡ ಪಕ್ಕಾ ಸೂಪರ್. ಭಾರಿ ಶೋಕ ಆತಂಡು ಪೂರಗಲ ಆ್ಯಕ್ಟಿಂಗ್ ನೈಸ್ ಮೂವಿ ಆಸ್ ಆಲ್ವೇಸ್ ತುಳು ಮೂವೀಸ್ ಮಸ್ತ್ ಶೋಕ್ ಇತ್ತು ಮಸ್ತ್ ಎಂಗೇಜಿಂಗ್ ಒಂಜಿ 5 ನಿಮಿಷ ಬೋರ್ ಆತಿಜಿ ಮೂವಿ ಒಂಜಿ ನರಟು ಒಂಜಿ ಫೈಟ್ ಸೀಕ್ವೆನ್ಸ್ ಉಂಡು ಒಂಜಿ ಯಕ್ಷಗಾನದ ದ್ಯಾಟ್ ಈಸ್ ಐ ಥಿಂಕ್ ಒನ್ ಆಫ್ ದ ಬೆಸ್ಟ್ ಫೈಟ್ ಸೀಕ್ವೆನ್ಸ್ ಇನ್ ದಿ ಎಂಟೈರ್ ತುಳು ಮೂವಿ. ಓವರ್ ಆಲ್ ಮಸ್ತ್ ಎಂಗೇಜಿಂಗ್ ಬ್ರದರ್ನ ಮ್ಯೂಸಿಕ್ ಭಾರಿ ಶೋಕ್ ಆತಂಡು ಆ್ಯಂಡ್ ಒಬ್ವಿಯಸ್ಲಿ ಎಂಡ್ ಆಪನ್ ಬೊಕ್ಕ ಹೀರೋನ ಆ್ಯಕ್ಟಿಂಗ್ ವಿಲನ್ ಆ್ಯಕ್ಟಿಂಗ್ ಮಾತ ಸೂಪರ್ ಕಾಮಿಡಿದ ಪನ್ನೊಂದು ಇಚ್ಚಿ ಭಾರಿ ಸೂಪರ್ ಆತಂಡು. ಓವರ್ ಆಲ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಅತ್ತು ಪೂರಾ ಫ್ಯಾಮಿಲಿ ದಕ್ಲಿಗೆ ಮಸ್ಟ್ ವಾಚ್ ಎಕ್ಸ್ಪೀರಿಯನ್ಸ್ 100%. ಇಟ್ಸ್ ವಾಸ್ ಅ ಪಕ್ಕಾ ಕಮರ್ಷಿಯಲ್ ಮೂವಿ ಆ್ಯಂಡ್ ನಿಜ ಪಂಡ್ರೆ ಪೋಂಡ ಮಸ್ತ್ ರಿಚ್ ಆದ ಉಪ್ಪದೇರಿ ಸ್ಪೆಷಲಿ ವಿನೀತ್ನ ರೋಲ್ ಮಸ್ತ್ ಲೈಕ್ ಆ್ಯಂಡ್ ಓವರ್ ಆಲ್ ಕಾಮಿಡಿ ಎಲಿಮೆಂಟ್ಸ್ ವಾಸ್ ರಿಯಲಿ ನೈಸ್ ಆ್ಯಂಡ್ ಸಾಂಗ್ಸ್ ಐ ಲೈಕ್ ಮ್ಯೂಸಿಕ್ ಸಜನ್ ಎಡ್ಡೆ ಮಂದೇರಿ ಟೈಟಲ್ಗೆ ಜಸ್ಟಿಸ್ ಉಂಡು ಸ್ಟೋರಿ ವಿಲ್ ಕೀಪ್ ಯು ಗ್ಲೂ ಇಟ್ಸ್ ನೈಸ್ ರಿಯಲಿ ನೈಸ್ ఒక ಇಮೋಷನಲ್ ಅಂತ ಸ್ಟೋರಿ ಫ್ಲೋಟ್ ಒಂಚೂರು ಇಮೋಷನ್ ಮೂಮೆಂಟ್ ಲಾಸ್ಟ್ ಒಂಚೂರು ಕ್ಲೈಮ್ಯಾಕ್ಸ್ ಬರ್ ಎಡ್ಡೆ ಮಂದಿರ ఒక ಮಿಡಲ್ ಕ್ಲಾಸ್ ಪಂಡ ಒಂಜಿ ಒರಿಯನ್ನ ಡ್ರೀಮ್ದ ಬಗ್ಗೆ ತೂಪದೇರಿ ಆ್ಯಂಡ್ ಇಟ್ ಈಸ್ ವೆರಿ ನೈಸ್ ಎಡ್ಡೆ ಮಂದೆ ಸೊ ಇಟ್ಸ್ ಅ ಟ್ರೀಟ್ ಫಾರ್ ಆಲ್ ತುಳುವರ್ಸ್ ಪೂರೊಕ್ಲ ಸಿನಿಮಾ ಇತ್ತು ಓಟ್ ಎಡ್ಡೆ ಆತು ಓಕೆ ಸತ್ಯತ ಅರಟೆ ಮಂದೆ ರೋಲ್ ಮಾದ ಈ ಸರಿ ಮಾದ ಭಾರಿ ಬೇರೆ ಪಂಡದ ರಾಹುಲ್ ಹ್ಯಾಸ್ ಡನ್ ರಿಯಲಿ ಗುಡ್ ಸೂಪರ್ ಸೂಪರ್ ಕಾಮಿಡಿ ಸ್ಟ್ಯಾಂಡರ್ಡ್ ಸ್ಟೋರಿ ಲೈಫ್ ಸ್ಟ್ಯಾಂಡರ್ಡ್ ಪರ್ಫಾರ್ಮೆನ್ಸ್ ಎಸ್ ಸ್ಟೋರಿ ಲೈಡ್ ಎತ್ತಂಡು ಕಾಮಿಡಿ ಲ ಗಮ್ಮತ್ ಫುಲ್ ಎಂಟರ್ಟೈನ್ಮೆಂಟ್ ಸೂಪರ್ ಫ್ಯಾಮಿಲಿ ಸೂಪರ್ ಎಸ್ ಆಫ್ ಕೋರ್ಸ್ ಮಸ್ತ್ ಎಡ್ಡೆತ್ತು ಫುಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಎಸ್ ಮಸ್ತ್ ಎಡ್ಡೈತಂಡು ಫುಲ್ ಮಸ್ತ್ ತೆಲಿಪೇರು ಇಷ್ಟ ಐತೆ ನಕ್ಲೆಗ್ ತೋಡೇನ ಮೂವಿ ವೆರಿ ನೈಸ್ ಆಸಮ್ ಆ್ಯಂಡ್ ಫ್ಯಾಮಿಲಿ ಟೈಮ್ ಸೊ ಕುಡೊಂದು ಸತಿ ಬರೋಲಿ ಆ್ಯಂಡ್ ಟೋಟಲಿ ಎಂಜಾಯ್ full it is anybody can come full paisa also. It is an apt film for middle class family and there was love, comedy and even action, so everything in combo. ಸೂಪರ್ ಇತ್ತಂಡಿ ಒಂಜಿ ಫ್ಯಾಮಿಲಿ ಸೇರ್ದು ದಾದಾಪುರ ಮಲ್ಪಲ್ಲಿ ಒಂದೊಂದು ಎಟ್ ಕಲ್ಪಲ್ಲಿ ಅಂಚ ಫುಲ್ ಎಮೋಷ್ನಲ್ ಇತ್ತನು ಕಾಮಿಡಿ ಇತ್ತನು ಕ್ರೇಜ್ ಇತ್ತನು ಫುಲ್ ಮಸ್ತ್ ಸೋಕ ಆತಂಡಿ ಈ ಸತಿ ಕುಡೋರಿ ತೋಪ ಪೂರ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಅದ ಪೂರ ತೋಡು ಒಂಜಿ ಖುಷಿ ಫ್ಯಾಮಿಲಿ ಟುಗೆದರ್ ಇತ್ತದ ಜನ್ರೇಷನ್ಗೆ ವಿತ್ ಫ್ಯಾಮಿಲಿ ಅದು ಎಂಚ ಪೋಪೇರು ಅವೇನು ಎಂಚ ನೆಕ್ಸ್ಟ್ ಇಂದಕ್ಕೆ ಅಪ್ಡೇಟ್ ಮಲ್ಪೇರು ಖುಷಿ ಆಡು. ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆ ಸೂಪರ್ ಮೂವಿ ಸರ್ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಸೂಪರ್ ಕಾಮಿಡಿ ಲವಾಡು ಸೀರಿಯಸ್ ಇನ್ ಲವಾಡು ಓಲ ಎನಿವೆ ಫ್ಯಾಮಿಲಿ ಬರ್ತದೇ ತೂಲೆ ಮಾತೇರಲ್ಲ. ಥ್ಯಾಂಕ್ ಯು. ಸೂಪರ್ ಸರ್ ಸೂಪರ್ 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 ಆಯ್ತು ಎಡ್ಡೆ ಸೂಪರ್ ಸೂಪರ್ ಆತಂಡು ಸೂಪರ್ ಎಡ್ಡೆತ್ತನ್ ಮೂವಿ ಮಸ್ತ್ ಕಾಮಿಡಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸೂಪರ್ ಇತ್ತು ಸೂಪರ್ ಕಾಮಿಡಿ ಮಸ್ತ್ ಕುಮಾರ್ ಸೂಪರ್ ವೆರಿ ಸೂಪರ್ ಆ್ಯಂಡ್ ವಿತ್ ಬಿಲಿ ಬ್ಲಾಕ್ ಬಸ್ಟರ್ ರೇಟ್ ಆ್ಯಂಡ್ ಆಲ್ ಶೋಸ್ ರನ್ನಿಂಗ್ ಎವ್ರಿವೇರ್. ಥ್ಯಾಂಕ್ ಯು.
ಮಸ್ತ್ ಎಡ್ಡೆತ್ತು ಮೂವಿ ಮಾತೆಲ್ಲ ದಾಲಿಚಿ ಕಾಮಿಡಿ ಮಸ್ತ್ ಎಡ್ಡೆ ಮೂವಿ ಪೂರೆಲ್ಲ ಎಡ್ಡೆ ಉಂಡು ಪೂರೆಲ್ಲ ಮೂವಿ ತೀರ ಬಲ್ಲೆ ಥ್ಯಾಂಕ್ ಯು ಫ್ಯಾಮಿಲಿ ಶೋ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಉಂಡು ಮಿಸ್ ಮನ್ಪರ್ಸ್ ಸೂಪರ್ ಸೂಪರ್ ಎಡ್ಡೆ ಸೂಪರ್ ಮಾತಲ್ಲ ವಿಷಯ ಕತೆ ಸೂಪರ್ ಸರ್ ಲಾಯ್ಕ್ ಇದೆ ವಿಚಾರ ಎಡ್ಡೆ ಕಾಮಿಡಿ ಕತ್ತಲ ಎಡ್ಡೆ ಉಂಟು ಸೂಪರ್ ವಿನೋದ್ ಸರ್ನ ಸೂಪರ್ ಆ್ಯಕ್ಟಿಂಗ್ ಶೋಕಾತ್ ಮೂವಿ ಶೋಕಾತ್ ಸೂಪರ್ ಭಾರಿ ಖುಷಿ ಕಾಮಿಡಿ ಸೂಪರ್ ಕತ್ತಲೆ ಸೂಪರ್ ಖುಷಿ ಆತನ ಬಲೆ ಕಾಮಿಡಿ ಎಡ್ಡೆ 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 ಸೂಪರ್ ಸೂಪರ್ ಮಸ್ತ್ ಲೈಕ್ ಆತನ್ ಆ್ಯಕ್ಟಿಂಗ್ ಸೂಪರ್ ಅದು ಹೀರೋನ ಹೀರೋಯಿನ್ ಅದನ್ನ ಸೂಪರ್ ಅದು ಎಡ್ಡೆ ಎಂಜಾಯ್ ಮಾಡ್ತಾ ಕತೆ ಎಡ್ಡೆ ಎತ್ತುಂಡು ಆ್ಯಕ್ಟಿಂಗ್ಲ ಎಡ್ಡೆ ಆತನು ಚೆನ್ನಾಗಿ ಸೂಪರ್ ಆಗಿ ಒಳ್ಳೆ ಫ್ಯಾಮಿಲಿ ಫಿಲ್ಮ್ ಸೂಪರ್ ಫ್ಯಾಮಿಲಿ ಒಂದು ಫ್ಯಾಮಿಲಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಾಖಲು ಏತ ಬಂಗಾಡು ಮಿತ್ತು ಬರ್ಪೇರ ಪಣ್ಣ ಅದೊಂದು ಪಿತ್ತು ಮಾತೆಲ್ಲ ಒಂದು ತೂಡು ಭಾರಿ ಲೈಕ್ ಆತು ಮಾತೆಲ್ಲ ಫ್ಯಾಮಿಲಿ ದಾಖಲು ಪೂರ ಬತ್ತು ತೂಡು ನಮ್ಮ ತುಳುದಾಕ್ಲು ಪೂರ ಎಸ್ ನಮ್ಮ ಒಟ್ಟಿಗೆ ಸಿನಿಮಾದ ಹೀರೋಯಿನ್ ತುಳುನಾಡ ಕ್ರಶ್ ಸಮತೋಲ್ಲೇರು ಇಂಚ ರಿಯಾಕ್ಷನ್ ಬಂಡ ಜನ ಕುಲ್ ಬುಲ್ತದ ನಮಗೆ ಆರಾಧ ಪತ್ತೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ಖುಷಿಟ್ ಆರಾಧ ಪತ್ತೊಂದುಲ್ಲೇರು ಅವು ದಾದ ಕುಲ್ ಸಿನಿಮಾಡ್ ಫೀಲಿಂಗ್ ಇಮೋಷನ್ ಪಿದಾಯ ಪತ್ತೊಂದು ಬೈದೇರ ಅವು ನಮ್ಮಾಗ ಕುಲ್ಲು ಕೊರೊಂದುಲ್ಲೇರ ಇತ್ತು ಮೋಕೆ ಓ ನಲ್ಲ ಪಾತೆರ ಇಜ್ಜಿ ಪನ್ಯಾರೆ ಮಸ್ತ್ ಖುಷಿಟುಲ್ಲ ಆ್ಯಂಡ್ ಜನಕ್ಲಿಗೆ ಥ್ಯಾಂಕ್ ಯು ಪನ್ಪ ಆತೆ ಇರ್ನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಜನಕ್ಕೆಲ್ಲ ರಿಯಾಕ್ಷನ್ಸ್ ಪಂಡ ಯಾನೆ ಪಂಡ್ರೆ ಆಪುಜಿ ಪಂಡ ಅಕ್ಲಿಗೆ ಆತ್ ಖುಷಿ ಅಂಡ್ ಕಿ ಪನೊಂದುಲೇರ್ ಖುಷಿ ಈ ಖುಷಿ ಕೊರಿಯ ಇಂಕ್ಲಿಗೆ ಸಿನಿಮಾಡ್ ಪನ್ಪಿನ ಆಕುಲ್ ಪಾತೆರ ಪನೊಂದುಲೇರ್ ಅರಾದ್ 10 ದಿಂಚ ಮಸ್ತ್ ಎಡ್ಡೆ ಆತಂಡು ಆ್ಯಂಡ್ ಬ್ಲೆಸ್ಸಿಂಗ್ ಸಿಕ್ಕಂಡು ಅವು ಮಲ್ಲ ವಿಷಯ ದಾಪಂಡ ನಮ್ಮ ತುಳುನಾಡ ಜನಕ್ಕಲ್ಲೇ ಬ್ಲೆಸ್ಸಿಂಗ್ ಕೊಡ್ದು ನಮ್ಮ ಇನಿ ಈತು ದೂರ ಬೈದ ನನ್ನ ಮೂಜನೇ ಫಿಲ್ಮ್ ಆ್ಯಂಡ್ ಅಕುಲು ತೂದು ನೆನಪು ದಿಯೊಂದುಲ್ಲೇರು ಪನ್ನೊಂದುಲ್ಲೇರು ಆ್ಯಂಡ್ ಅವೇ ಮಲ್ಲ ವಿಷಯ ಇಂಕ್ಲೆಗೆ ಫಸ್ಟ್ ವೀಕ್ಗೆ ಮಾತೆಲ್ಲ ಬಲೆ ಇಂಕುಲ್ ಮೂಲೆ ಕಾತುಂದುಲ್ಲ ನಿಕ್ಲೆಗೆ ಆತರ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮ್ಲಿ ನನ್ನ ನಿಖಲ್ನ ಫ್ಯಾಮ್ಲಿ ಯಾರೂ